ಓಲ್ ತೂವರ್ ಹೆಜ್ಜೇರಿ ಸುಮಾರು ಸಮಯ ಊರುಡೆ ಕುಲ್ಲಿನ ನೀರು ಗಮ್ಮ ನಾರಾಯಣ ಎಂಚೊಳ್ಳಾರ ಮಲ್ಲೇಕ ಯಾನು ಸೌಖ್ಯ ನಿಮ್ಮನ್ನು ನೋಡದೆ ತುಂಬಾ ಸಮಯ ಆಯ್ತು ಮಾರ್ರೆ. ಅದೇ ಈರು ಕೂಡ ಕನ್ನಡ ಬಾತಿರುವರು ನಮ್ಮ ಏತು ವರ್ಷ ಹಣ್ಣು ಮೂಲ ಬತ್ತದು ನಾರಾಯಣ ಅಂಚತ್ ಎಂಕಿತ್ತೆ ತುಳು ಪೂರ್ತಿರಾತ್ ಪಾತೆರೆ ಆಪುಂಡು ಆ ತುಳು ಬತ್ತಿರ್ಗ ನಮ್ಮ ಊರ್ದ ಭಾಷೆ ಒಂಚೂರು ಬಿಟ್ರೆ ಬಂಗ ಆಪುಂಡು ఒక ఎంచొల్లేరు కూడా ఊరుడు ఊరుడు తొందర మేరు ఊరు పోతీరు ఓ మేరు ఇజ్జార ముల్ప అయితే ఇజ్జి అరబోతుండు ఓ అవి యాన్ల ఎన్ను నుంచి రడుము సర్తి బత్తే అనుభవం ఒల్లేరు అకల కేండ మనుకుజేరి పనుర్చి మంటారు ఇరు ఇజ్జి జాక్లే పన్పేరు అన ఇంకినందుకేండ ಕೆಲವರು ಮಾತ ಕಾಚಿಗೆಂಡ್ರೆ ಬರ್ರೆ ಸುರ್ಮಲ್ತೀರು ಸಾಲಗೆ ತೊಂದರಾ ಸಾಲ ಯಾಂದೆ ತೊಂದಿನತ್ತು ಸಾಲ ಎಂಡ ಕೇಂದ್ರ ಬರ್ಪುಣಿ ಮತ್ತೆ ನಮ್ಮ ಮಲ್ಪ ಒಂಚೂರು ಇರು ಬಡ್ಡಿ ಇಟ್ಟು ಬರ್ರ ಸುರ್ಮಲ್ತಾರ ಅವನದತಿ ಚಿಲ್ಲರಿ ಕಾಸ ಇನ್ನು ಮತ್ತೆ ವಡ್ಡಿಯಿಂದ ಅತ್ತಾವು ಕಾಸು ಒಟ್ಟು ಒಂಜಿ ಹೆಲ್ಪ್ ಮಲ್ಪುನ ಏರಿಗಳ ಕಾಸು ಕೊರೊಳಿ ಅತಿ ನಮ್ಮ ಕೆಲವರು ನಮ್ಮ ಡ್ರೈವರ್ನ ಕಲೆ ಬೋರ್ಡ್ ಹಾಪುಂಡು ಪನೋಡ ಯಾನು ಏತಿಗೆ ತೊಂದರು ಏರಿ ಏನು ಬಡ್ಡಿ ಇಜ್ಜಿ ಇಂಚನೆ ಕ್ರಮೋಟ್ ಕಂತದ್ದು ಕ್ರಮೋಟ್ ಪಿರ ಕೊರಿಯರ್ನಿ ಯಾವ అవునుడా ಇರ್ನಂಚಿನಕಲೊಂಜಿ ರಡ್ಡು ಜನ ಇತ್ತೆರಡು ಏತು ಖುಷಿ ಆತೆ ನಮಕ್ ನಾರಾಯಣ ತೂ ಒಂದು ಸುಮಾರು ಸಮಾಡು ದೇರ್ಲಗಟ್ಟೆ ಸೈಟೆಡ್ ಇರಿತ್ತಾರತ ದೇರ್ಲಗಟ್ಟೆ ಬಂಡ ರಿಕ್ಷಾಲ ಒಂಚೂರು ಪರತ್ತಾಂಡು ಅವೇ ಒಂಜಿ ಲೋನು ತೂ ಒಂದುಲ್ಲೆ ದಾಲ ಪೊಸ ಇತ್ತೆ ಒಂದು ಬತ್ತುಂಡತಿ ಎಲೆಕ್ಟ್ರಿಕ್ ಗಾಡಿ ನಮ್ಮ ದನಿ ಕುಂಡು ಒಂಜಿದೆ ಇದನ್ನ ಓ ಗಾಡಿ ಒಂಜಿ ತೆತ್ತೊಂಡು ರಿಕ್ಷಾನಾ ಎಂತ ಆದ್ರೆ ಹೆಸರು ಬರ್ತಿಲ್ಲ ಮರ್ರೆ ಎಂತ ಅಂತ ಉಂಟು ಕಾರ ರಿಕ್ಷಾ ಏನದು ಆಪ್ ಧನಿಯಾ ಜನ ಕಕ್ಕುಸ್ ತಿರ್ಗಾರ ಬತ್ತೀನಿ మోన ఆమెకి ఎత్తండి అయితే ఈమెకి పాడి ఓలుకుళ్ళు ఉండాలి పోపుని అవ్వు అత బోడ తిరిగి ఒక్కడే అక్కడ అమ్మే ఖర్చు అనుకుని ముక్కలు పొక్కాడే అవు సరిజ్జి ఉంది సరిజ్జి అనుకుని దనిత మగేనా దనిన మగే ತೂವರೆ ರೌಡಿ ನಲ್ಕೊಲ್ಲಿ ಏರೆ ಮುಸುಂಟುದುಲೆ ರೌಡಿ ಬಂಡ ಅಂಚನೆ ರಾತ್ರಿ ಪಾತ್ರೆ ಬಲ್ಲಿ ಏನ್ ಮಾಡ್ತಿರ್ತ ಒಕ್ಕ ರೌಡಿ ಆತನೇಟ ಮಾತ್ರ ಸಮತ ಜನ ಓಲ ತೂತೆ ಓಲ ಮೈಕಡು ಬೊಬ್ಬೆ ಬಾಡೊಂದು ಪುಣ್ ಕೆಲವು ಸರ್ ಮೈಕಡ್ ಎತ್ತಪ್ಪ ಹೋಯ್ನಲ್ಪ ಮೈಕ್ ಕೊರ್ಜಿನಲ್ಲ ನಟ್ಟದಕ್ಕೆ ಏನು ಅಂತ ಎಂಸಿ ಮಲ್ಪು ಎತ್ತೆ ಸಾವಳಜ್ಜಿ ಎಡ್ಡೆ ಜನ ಮಾತ್ರ ಜನ ಎಡ್ಡೆ ಎಂಗ್ಲೇ ಚಿಲ್ಲರಿಗೆ ಕಾಸು ಕೊಡು ₹100 ಮತ್ತೆ ಕೊಡ್ದು ಉಡುಪಿ ಅವುಂಡು ಪೋಣಗ ಮತ್ತೆ ಕ್ರಮ ಈರೇ ನಟ್ಟುನಾರು ಈರು ಕೊರ್ಪು ನೋಡಿ ಮಣ್ಣು ಮಾಡಿ ಉಳೆ ಬರ್ಬಾರೆ ಇಂಚು ಬಳೆ ಮಲ್ಲ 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 ಏರಿ ಆ ಮಕ್ಕಳ ಫ್ಯಾಮಿಲಿ ಒಂದು ಪಳೆ ಅವು ಮೆಗದಿ ಮೂಲೆ ಉಪ್ಪುನ ಕಾಂಡೆ ಬರ್ಪಿರ್ ಪೊಕ್ಕಡೆ ಅವು ಸರಿಜ್ಜಿ ಇಂದು ಸರಿಜ್ಜಿ ಸತ್ಯ ಪಂಡ್ಪುಂಡ ಮುಕ್ಕಳಿಗೆ ಸರಿ ಅತ್ತ ಡ್ಯಾಡಿ ಇನ್ವಿಟೇಷನ್ ಕಾರ್ಡ್ ರೆಡಿ ಮಾಡಿದ್ರೆ ಬೇಲೆನೆ ಹಾತಿದ ಮುಲ್ಪ ಬೇಲೆ ಅವಡತ್ತೆ ಈ ಮುರಂಗಿಂದ ಬಣ್ಣದಲ್ಲ ಇನ್ವಿಟೇಷನ್ ಕಾರ್ಡ್ ಮನ್ಪುಂದು ಏನೇನು ಬೇಲೆನೆ ಹಾತಿ ಮುಲ್ಪ ತೊಲಿ ಪೇಂಟಿಂಗ್ ನನ್ನ ಸ್ಟಾರ್ಟ್ ಅದು ಪಲ್ಪಿಡಿ ಸಾರ್ನೇ ಹಾತಿದ್ದಿ ಡ್ಯಾಡಿ ಮುಲ್ಪ ಹಲೋ ಸರ್ ದನಿ ಸಾರ್ನ ಒಂದು ಪೇಂಟ್ ಎಂಚ ಮಲ್ಪ ಓಡೆಗ್ಗು ಕಲ್ಲುಗ ಇನ್ವಿಟೇಷನ್ ಕಾರ್ಡ್ ಆತು ನಾನು ಮುರಂದಿನ ತಿಂಗಳು ಇನ್ವಿಟೇಷನ್ ಕಾರ್ಡ್ ಅಂತ ಪೇಂಟ್ ಶೋ ಕುಪ್ಪಾಡು ನೆತ್ತ ಪೇಂಟ್ ಪಕ್ಕ ಮಲ್ಪಲ್ಲಿ ಇಲ್ಲಪ್ಪ ಜುಲೈ ಫಸ್ಟ್ ಓ ಜುಲೈಡಾ ಜುಲೈ ನಲ್ಲ ಟೈಮ್ ಆಯ್ತು ನಮಗೆ ಈ ರೇಕುಜಿ ಸೀರೆ ತಿಕ್ಕು ಕಕ್ಕು ಸಿಂಚೆತ್ತ ನಾವು ಮಿಂಚಾತ ಕಕ್ಕುಸುಡು ಎಂಕಿನಲ್ಲ ಮಲ್ಪುಣವೇ ನೆತ್ತ ಬೆತ್ತತಲ್ಲಜ್ಜತ್ತ ವಿಶೇಷ ಕಕ್ಕುಸು ಅಣ್ಣ ಕಕ್ಕುಸು ಕೋಡೆ ಪಂಡ್ಲೆಕ್ಕಂಡು ಮೇಸ್ತ್ರಿ ಈಮೇಗೆ ತಿರ್ಗಾದೆ ಇತ್ತೆ ಪೂರ್ವಕ್ಕೆ ಮೋನೆ ಪಾಡ್ದು ಕುಳ್ಳೇರೆ ಒಂಜಿ ಟೈಲಾಗ್ ಇನ್ವಿಟೇಷನ್ ಭಾರಿ ಸೆಕೆ ಅನುಭವ ವರ್ಷ ಬತ್ತಿಂದಲ್ಲ ಸೆಕೆ ಬೋಬುಜಿ ಇತ್ತೆ ಸೆಕೆ ಪಂಡ ಅಂಚೆ ಉಂಡು ನರಮಣಿ ಈ ಪ್ರಪಂಚನೇ ಚೇಂಜ್ ಆತುಂಡತ್ತ ಎಂಚಿನ ಅವೊಂದುಂಡು ಅಂದಪ್ಪ ದಾಳ ಮಲ್ಪರೆ ಆಪುಜಿ ಇತ್ತೆ ಈತ ಇಲ್ಲಿ ಮತ್ತೆ ಅವೊಂದುಂಡತ್ತ ಜನಸಂಖ್ಯೆ ಜಾಸ್ತಿ ಅಪ್ಪಗು ಆಟೋಮೆಟಿಕ್ ಆದ ಸೆಕೆ ಸ್ಟಾರ್ಟ್ ಆತೆ ಅಂಚಾಪ ಮಾತ್ರ ಒಂಜಿ ಪನ್ಪ್ಯಾನು ಎಂಚಿನ ಈರು ಮಾತ್ರ ಏತು ವರ್ಷ ಪೊಂಡಲ ಇಂಚನೇ ಉಲ್ಲಾರ ಯಾನು ಏತು ವರ್ಷದ ಇಂಚಿ ತೂಂದುಲ್ಲೆ ಮಾರೇ ರೇಕು ದಾದ ಮಲ್ಪುಣಿ ಮಾತ ದೇವರಿಗೆ ಊರಿಗೆ ಒಂಜಿ ರೀತಿ ಕೊಡ್ತೀರಿ ಅಂಚೆ ಇಂಚನೆ ಕೊಡ್ತೀರಿ ಅತಿ ಈರು ಬಂಡರು ಇರೇಕು ಪುಳ್ಳಿ ಉಂಡು ಪುಳ್ಳಿಗೆ ಜೋಕುಲ್ ಉಂಡು ಬಂಡದು ಅಂಡ ಈರ್ನ ಕುಜಲ್ ಮಾತ್ರ ಕಪ್ಪಾಪುಜಿ ಕುಜಲ್ ಕಪ್ಪಾಯರೆ ಅಂಚೆ ಉಂಡು ದಯಗನಿಗೆ ದುಮ್ಮು ಇತ್ತದೆಲ್ಲ ಕಂತಿನ ಒಂದು ಪಾಡ್ನ ಹತ್ತತ್ತ ಎಂಗಳು ದುಂಬುಡ್ದು ಇಂಚೆಲ್ಲ ಕಡ್ಲೆದೆನ್ನೆ ತರಕು ಪಾಡ್ನು ಕಡ್ಲೆ ಎಣ್ಣೆ ಗೋಳಿ ಬಜೆ ಮಾಡ್ನತಿ ದಾದೆ ತಿಳಿಪುಣಿ ನಾರಾಯಣ ದಾಲಾಬುಜಿ ಕಡ್ಲೆ ಎಣ್ಣೆ ತರಟ್ಟಿಂದ ಇತ್ತೆ ಅಂಡಲ್ಲ ಒಂದಾಂಡಲ್ಲ ಬಿಳಿಕೂದಲು ಉಂಡ ಬಿಳಿಕೂದಲು ಎದುರು ಮಾತ್ರ ಮುಲ್ಪ ತೋಜಿನ ಬೆತ್ತ ಒಲ್ಪಾಣ್ಣ ಉಂಡ ಅವು ಕಡ್ಲೆದೆಣ್ಣೆ ಬೆಸ್ಟ್ ಆಪುಂಡು ಓಲ್ ದಿಕ್ಕೊಂಡು ಬಂಡ್ಲೆ ಯಾನ್ಲ ಒಂಚೂರಿಗೆ ಎನ್ನ ಖಾಲಿ ಮುಲ್ಪ ಮಾತ್ರ ಹೋಯ್ತು ಮುಲ್ಪ ಬರೋ ಸರಿ ಉಂಟು ಈಗ ಕಡ್ಲೆದ ಪೊಡಿ ಮುಟ್ಟಾಲೆ
ಬೆಸ್ಟ್ ಆಪುಡು ಪೋಪುಂಡ ವೈಟ್ ಬರ್ಪುಡು ಇದು ವೈಟ್ ಅತ್ತು ಕಪ್ಪು ಬರುಡು ಕಪ್ಪು ಮತ್ತೆ ಇತ್ತು ಕೆಲವರು ಮತ್ತೆ ವೈಟ್ಗೆ ಬೋಡೋದು ಮಲ್ತೊಂದು ಲೇರು ಅವು ಪೂರ ಪಿಕ್ಚರ್ ದಕ್ಕುದು ನಮ್ಮ ಕಾಪು ಜವ ನಮ್ಮ ಅಪ್ಪ ಕಟ್ಲೆ ತೆನ್ನಿ ಮಾಡ್ಲಿ ಬೆಸ್ಟ್ ಆಪುಡು ಬೆಸ್ಟ್ ಅತೆ ಬೆಸ್ಟ್ ಕುರಿ ಎಡ್ಡೆ ತಿಕ್ಕೊಂಡ್ಗೆ ಅಂದ ಬನ್ನೂರು ಕುರಿ ಇಂದು ಬಣ್ಪರೆ ಎಡ್ಡೆ ಮತ್ತೆ ತಿಕ್ಕೊಡು ನೆಕ್ಸ್ಟ್ ಟೈಮ್ ನೀರು ಬಂದಾಗ ಒಂಜಿ ನೋಡಿ ಆಯ್ನು ಕುರಿ ಅದು ಕುರಿತ ಮಾಸಕ ನೋಡಿ ಮಾಸ ಮಾತ್ರ ಏನಾತ ಕುರಿಯ ಇಂಚಿನಲ್ಲವು ಹೌದಾ ಮೂಲ್ ತಿಕ್ಕಂದಿನ ಕೈತೆ ಮುಲ್ಪ ತಿಕ್ಕಂದಿನ ಓಂಡು ಅಲ್ತ ಎಡ್ಡೆ ಇರ್ನ ಮಂಗಳೂರು ತಿಕ್ಕಂದಿನ ಎಂಚಿರಲ್ಲ ಅಜ್ಜಿ ಮಂಗಳೂರು ಮಾತಾ ತಿಕ್ಕೊಂಡು ಅಲ್ಪಾಡ್ದು ಮುಲ್ಪ ಜಾಸ್ತಿ ತಿಕ್ಕೊಂಡು ಅತ್ತ ಅಲ್ತ ಬನ್ನೂರದ ಎಡ್ಡೆ ಉಂಡು ಗೇತ ಪೂರ ಒಂಜಿ ಬೊಕ್ಕಡೆ ಮಂಗೆ ಅನ್ಪುಣಿ ಕಮ್ಮಿ ಗೇತ ಓ ಕಮ್ಮಿ ಕಮ್ಮಿ ದೇತೊಂಡು ನಾಯಗೊಂತ ಕಮ್ಮಿ ಅವಂಚ ಸೀಕದೇನು ಕಮ್ಮಿ ಕೊರ್ಪೇರು ಅವ್ನು ನಮ್ಮ ಕಮ್ಮಿ ಇಂದೇನು ಓ ಅಂಚನ ಒಂಜಿ ನಿಮಿಷ ಬತ್ತೆ ಪೊಯ್ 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 ಪತ್ತ ನೋಡ ಬೊಚ್ಚು ಬೊಚ್ಚಪ್ಪ ಯಾನೆ ಇಲ್ಲದ ಒಂಜಿ ಬ್ರಷ್ ಮುಲ್ಪ ದೀದು ಬೋತೆ ಅಂಚ ಪತ್ತ ಪೊಯ್ ಪೊಯ್ ನಡ್ತೊಂದೇತ ನಡ್ತೊಂದೆ ಓಪಿನತ ಕಂಗು ತೋಟ ಕಡತಿಲ್ಲ ಅಲ್ಪತ್ತ ఒక చపాతీ నగర ఉండవాడు పోయి ಒಂದು ಅನುಭವ ಇತ್ತೆ ಏತು ವರ್ಷ ಇತ್ತು ಕುಡ್ಲಾಕ್ ಬರ್ತದ 76 76 ಅಪ್ಪಗೆ ಇರೇಕ ಪ್ರಾಯ ಐತಿ ಅವತ್ತೆ 1976 ಬತ್ತೀನಿ 1976 24 20 47 ವರ್ಷ ಪೊಯ್ ಹೊರ ಮುಟ್ಟಾತ ಈರ್ನ ಇಲ್ಲಿ ಈ ಗುರಿಟ ಗುರಿಟ ಅಂಡ ಮಿತ್ತೆ ಉಂಟು ಮುಲ್ಪನೆ ಉಂಟು ಸುರುಕಿ ಈರ್ನ ಉಂಡತಿ ಸೀತವ್ವ ಈಗ ಯಾರು ಬಂದಿತ್ತು ನಾರಾಯಣ ಏರೊಂದು ಎನ್ನ ಅಕ್ಕ ಸೀತವ್ವ ಹನುಮವ್ವ ನಡಿ ಇರ್ನ ಅಕ್ಕ ಅತಿ ಎನ್ನ ಅಕ್ಕ ಆರು ಇಲ್ಲಡೇನಾ ಆರು ಇಲ್ಲಡೆ ಮಸ್ತ್ ದೇವರ ಮಸ್ತ್ ಫೋಟೋ ಉಂಡು ಕುಳ್ಳೆ ಬಾರಿ ಎಡ್ಡೆ ಉಂಡು ಇಲ್ಲಿ ಎಂಕಲ ದೇವರ ಭಕ್ತಿ ಜಾಸ್ತಿ ಎನ್ನ ಅಕ್ಕಗೆ ಬಾರಿ ಎನ್ನ ಅಕ್ಕ ದೇವಿನ ಮತ್ತೆ ಪೂಜೆ ಮಾಡ್ಬೋದು ಅಂದ ದೇವಿನ ಬಾರಿ ಪೂಜೆ ಏತು ವರ್ಷ ಮಲ್ಲಾರ ಹಿರೇಡ್ದು ಏನಾದ್ರು 7 ವರ್ಷ ಮಲ್ಲ 7 ವರ್ಷ ಮಲ್ಲಾರ ಇಲ್ಲಡೇತಿ ಸೀತವ್ವ ನಾರಾಯಣ ಗುರ್ತಿಲ್ವಾ ಪರಿಚಯ ನೋಡಿಲ್ಲ ನಾರಾಯಣ ಆವಾಗ ಬೇರ್ಲಾಟೆ ಸೈಟಿಗೆ ಬಂದಿದ್ರಲ್ವಾ ಇವ್ರೆ ಒಂದು ಟೆಂಪ ಇದೆ ಅಲ್ವಾ ಹೋಗೋದಿಲ್ಲ ದುಡ್ಡು ತಂದಿದ್ರು ಇವನ್ ಟೆಂಪನ ಏನ್ ಪ್ರಯೋಜನ ಇಲ್ಲ ಅಂಚ ತಾರೆಗೆ ಗುರ್ತ ತಿಕ್ಕಿಜಿ ಈ ಜನ ನಾರಾಯಣನ ಗುರ್ತ ತಿಕ್ಕಿಜಿ ಅಕ್ಕ ನೆನಪುನಿ ಈ ಡೊಂಬರಾಟದ ಇಲ್ಲಿ ರಿಕ್ಷಾ ಟೆಂಪೋದ ದನಿ ಅವೇ ಪಂಡ ದನಿ ಆ ಗಾಡಿಗೆ ದನಿ ಇಂದು ಬೋಡ ಅವು ಇನ್ನು ನೂಕೊಂದು ಓಪನಾಯಲ್ಲ ಒಂಜಿ ದೊರೆತೊಂದು ಓಪನಾಯಲ್ಲ ಒಂಜಿ ಅಂತ ಅಕ್ಕ ಒಂದು ಚಹಾ ತಗೊಂಡು ಬಾ ನಾರಾಯಣ ಚಹಾ ಕುಡಿ ಸಕ್ಕರೆ ಕಮ್ಮಿ ಅವನಿಗೆ ಶುಗರ್ ಇದೆ ಎಲ್ಲರ ಹತ್ರ ಇದೆ ಹೇಳೋದು ಅವನಿಗೆ BP ಇದೆ ಶುಗರ್ ಇದೆ ನೀವು ಚಹಾ ತಗೊಂಡು ನಂದನೇಶ್ವರಿ ದೇವಸ್ಥಾನ ಗೊತ್ತುಂಟು ನಂದಲಿಕೆ ನಿನ್ನ ಅಮ್ಮ ನಂದಲಿಕೆ ಅತ್ತೆ ನಂದನೇಶ್ವರಿ ಪಣಂಬೂರು ದೇವಸ್ಥಾನ ಅಲ್ಪ ಪೋದು ಅವು ದೇವಿರು ಭಯಂಕರ ಕಾರ್ಣಿಕ ಉಂಟು ಅಲ್ಪ ಪೋದು ಕೈ ಮುಗಿದುಕೊಂಡು ಐದು ಬೊಕ್ಕ ಬರ್ಸ ಬನ್ನಗೊಂಡತ್ತ ಎಂದು ಜೋಬುಡಿದ ಕಲ್ಲದ ಇಡೇಟು ಪೂರ ನೀರು ಉಲಾಯಿ ಬರ್ಪುಣಿ ಎಂಕಲು ಕಾಂಡೆ ಮುಟ್ಟ ಕುಲ್ಲೋನಿ ಎಪ್ಪರೆ ಇಜ್ಜಿದ ಆಲೆಜ್ಜಿ ಕಾಂಡೆ ಲೆಕ್ಕದ ಬೇಲೆ ಬೋಪುಣಿ ಬೊಕ್ಕ ಚಪಾತಿ ಮಲ್ಪೆರೆ ಕನಕ ಗಿನಕ್ಕಿದ್ದಿಂದ ಅವು ಚಂಡೆ ಹಾಪುಣಿ ಬಾರಿ ಕಷ್ಟ ಬಂಡ ಎಂಕಲೆ ಕಷ್ಟ ಬೈದಿನಾತ ಆಲೆಜ್ಜಿ ಆತ್ ಕಷ್ಟ ಪೋಲು ಒಂಜಿ ಎಕರೆ ಅತ್ತೆ ಕರೆಕ್ಟ್ ಲೆಕ್ಕ ಮಲ್ತಿನಲ್ಲ ಒಂಜರ ಸೆನ್ಸ್ ಉಂಟು ಎಂಕಲೆ ಅಲ್ಪ ಮತ್ತ ಅರ್ನ ಜಬ್ಬರ್ದರ್ನ ಕಾಂಟ್ರಾಕ್ಟರ್ ಆರು ಕಾಂಟ್ರಾಕ್ಟರ್ ಈ ಸಿಮೆಂಟ್ ಕೊನಪುನ ಬೊಕ್ಕ ಕಲ್ಲು ಬಾಡು ಜಲ್ಲಿ ಬಾಡು ಈ ಪಣಂಬೂರು ಉಂಟತ್ತು ಆರು ಬಾರ್ ಬೇಲೆ ಕಂಪ್ಲೀಟ್ ಆಗ್ತಿದ್ಯಾ ಆಗ್ಲಿಲ್ಲ ಆವಾಗ ಕಂಪ್ಲೀಟ್ ಆಗ್ಲಿಲ್ಲ ನಾವು ಬರುವಾಗ ಅದು ನಾವು ಹೇಗೆ ಅಂತ ಹೇಳಿ ಈ ಇದುಂಟಲ್ಲ ಅಂತ ಗೋಣಿ ಹೆಂಗ ಅದು ಪಣ್ಣೆ ಸರಿಯಾಗಿದೆ ಗೋಣಿಯಲ್ಲಿ ಹೊಯ್ಗೆ ತುಂಬಿಸಿ ನಾವು ಇದಕ್ಕೆ ಹಾಕೋದು ಕೆಳಗೆ ಸಮುದ್ರಕ್ಕೆ ಹಾಕಿ ಕಾಂಕ್ರೀಟ್ ಹಾಕಿ ಅನಂತರ 6 ಬಾರ್ ಕೆಲಸ ಆಗಿದೆ ನಾನು ಇತ್ತಿನ ಪಯ್ಯಪುರ ಸಮುದ್ರಕ್ಕೆ ಬಾಡದಾರ ಸಮುದ್ರದಲ್ಲಿ ಎಷ್ಟು ಹಾಕಿದ್ರು ಅಷ್ಟು ಬರ್ತದೆ ಮೇಲೆ ಬರ್ತದೆ ಅದೇ ಕೆಲಸ ಎಲ್ಲ ನಾವು ಮಾಡಿದ ಆವಾಗ ಒಂದು ಚಾ ಬಂಟಾರತೆ ಕಡೆ ಸೈಟೆಡ್ ಉಪ್ಪನಗಡೆ ಚಾನೆಗೇನು ಮೂಲ ಮತ್ತೆ ಚಾಗೇನು ಚಾ ಅಕ್ಕ ಕನಪ ಅಕ್ಕ ಚಾಯ್ ಆಯ್ತಾ ಆಯ್ತು ಚಾ ಬರ್ಕೊಂಡು ಬರ್ತೀನಿ ಥ್ಯಾಂಕ್ ಯು ನಂಗೆ ಬೇಡ ತಗೋ ಸೀತವ್ವ ನೀ ಕುಡಿ ನಂಗೆ ಬೇಡ ಅಂತ ಹೇಳ್ದ ಕುಡಿ ಈರೇ ಚಹಾ ಬರ್ರೆ ಉಂಡು ಬಂಡರಿಂಚಿ ಅಕ್ಕ ಚಹಾ ಬರ್ರೆ
ಶಾತ ಮರಳು ಜೋರು ಉಂಟು ಅದಕ್ಕೆ ಜಾಸ್ತಿ ಕುಡ್ಕೋ ಇಲ್ಲ ಕುಡ್ತೀನಿ ನಾನು ಆಯ್ತಾ ನೀವು ಕುಡ್ರಿ ನೀ ಕುಡಿ ಇಲ್ಲ ನೀವು ಕುಡ್ರಿ ಕರೆ ಏ ಭಯ ಪಟ್ಕೊಳ್ಬೇಡ ನಮ್ಗೆ ಜನ ಅಲ್ವಾ ಇಲ್ಲ ತೋರ್ ಯಾಕೆ ಭಯ ಪಡೋದ ಇಲ್ಲ ಕರೆ ಕುಡ್ರಿ ಇಲ್ಲಿ ಅಕ್ಕ ಒಂಡ ಇಂಚೆ ಒಪ್ಪೋಡು ಒಕ್ಕ ಛ ಬಾರಿ ಬಾರಿ ಈಗ ನಾವು ಪ್ರೀತಿ ಉಂಡತಿ ಮುಲ್ಪ ತೂಪಿನ ಬಾರಿ ಕಮ್ಮಿ ನಮಕ್ ಅಲ್ಪ ಜೋರತಿ ಸೀತವ್ವ ನಮ್ಮ ಊರ್ನಾಗ ಹೆಂಗಿತ್ತು ಅಲ್ವಾ ಹೌದ್ರಿ ಹಿಂಗೇನಾ ಹಿಂಗೆ ನಮ್ಮ ಕಡೆ ಎಲ್ಲ ಹೀಗೆ ಯಾರು ಬಂದ್ರು ಒಂದು ಚಾ ಕೊಡೋದು ಇದು ಮಾಡೋದು ಅಕ್ಕ ಪಣ್ಣಗೇಂಡ ನಮ್ಮ ಊರುಡ್ ಲಂಚನೆ ಮುಲ್ಪ ಲಂಚನೆ ಏರ್ ಬತ್ತನೆಲ್ಲ ಖಾಲಿ ಪೋಯರ್ ಕಾಲಿ ಕಡೆ ಊಟ ಮಾಡಿಸೋದು ಚಾ ತುಂಬಾ ಕೊಡಿಸೋದು ಫಸ್ಟ್ ಕ್ಲಾಸ್ ಚಾಯ್ ಚಾಯ್ ಎನ್ನ ಮಲ್ಲ ಮಗೆ ಉಳ್ಳೇತ ಆಯ ಮುರುಗಣಿ ಮುಟ್ಟ ಇತ್ತೆ ಆಯ ಎಡ್ಡೆ ಉಳ್ಳೆ ಇತ್ತೆ ಪೋಯಿ ಆಯ ಗಾಡಿ ಇತ್ತೆ ಪೋಯಿ ಪಂಡ ಇತ್ತೆ ಇಲ್ಲಿ ಬಿಡುದು ಪೋಯಿ ಇಲ್ಲಿ ಉಳ್ಳೇರಿ ಬೆಲೆ ಪೋತೇರಿ ಬೆಲೆ ಪೋತೇರಿ ಆಯ ಒಂಜಿ ಆಕ್ಸಿಡೆಂಟ್ ಆದಿತ್ತಂಡು ಆಕ್ಸಿಡೆಂಟ್ ಆದ ಭಾರಿ ಕಷ್ಟ ಹೊಡಿತ್ತಂಡು ತುಲೆ ಎಂಕಲೆ ಆ ಊರು ಹೊಡಿತ್ತಂಡಲ್ಲ ಮುಲ್ಪ ಆಕ್ಸಿಡೆಂಟ್ ಆದ ದಾದ ಮಲ್ಪುನಿ ಎನ್ನ ಬಾಲೇನು ಹಾಸ್ಪಿಟಲ್ಗೆ ಹೋನೇನೆ ಅಕಲ್ ಪನ್ಪುನಿ ಡೆಡ್ ಬಾಡಿ ನೀಡೇ ದಾಯಕನಿದ್ದಾರೆ ಡೆಡ್ ಬಾಡಿ ಇಡೇ ದಾಯಕನಿದ್ದಾರೆ ಯಾನ್ ಪನ್ಪುನಿ ಎನ್ನ ಬಾಲ್ಯದ ಹಾಲು ಆತೀಜಿ ಎನ್ನ ಉಂಡು ಎನ್ನ ಮಲ್ಲ ಮಗೆ ಉಂಡು ಅಕಲ್ ಪನ್ಪು ಡೆತ್ ಆತ ಏತ್ ಪಂಡಲ್ಲ ಲಾಸ್ಟ್ಗೆ ಎನ್ನ ಒಂಜಿ ಮಿನಿಸ್ಟರ್ ನಲ್ಪ ಒಂಜಿ ಕೆಲಸ ಮಂತೊಂದೆ ಎನ್ನ ಒಂಜಿ ಊರ್ದ ಜನ ಆಯ ಫೋನ್ ಮಲ್ತದ್ದು ಆ ಮಿನಿಸ್ಟರ್ ಫೋನ್ ಮಲ್ತದ್ದು ಆಂಡೆಲ್ಲ ಪ್ರಯೋಜನಗಾತ ಲಾಸ್ಟ್ಗೆ ಉಳ್ಳಾಲ್ ನರ್ಸಿಂಗ್ ಹೋಮ್ ಉಂಟತ್ತ ಕುದ್ರೋಳಿ ನರ್ಸಿಂಗ್ ಹೋಮ್ದ ಸುನಿ ಡಾಕ್ಟರ್ ಆರಿಲ್ಲ ಪೊಡಾದು ನೀನು ಎಲ್ಲಿದ್ರು ನಿಮ್ಮ ಮಗನು ಇಲ್ಲಿ ತಗೊಂಡು ಬಾ ಇಲ್ಲಿ ತಗೊಂಡು ಬಂದು ಸ್ವಲ್ಪ ಟ್ರೀಟ್ಮೆಂಟ್ ಬಂದು ಒಂಜಿ ತಿಂಗಳು ಮುಟ ಸರಿಯಾ ಕರೆಕ್ಟ್ ಐಕೆ ಬಂತೀನಿ ಕುಡ್ಲದ ಡಾಕ್ಟರ್ ಉಳ್ಳೇ ರತಿ ಏತ್ ಕಷ್ಟ ಇತ್ತು ಬುಡ್ದು ಹೊಡೆದಿರು ಪೂರ ಜನ ನಿಂತು ಪಡ್ದಿರು ಎಂಕಲ್ ಅಂಚತ್ತ ಕುಡ್ಲ ಬುಡ್ದು ಬೋಬುಜಿ ಇತ ಕುಡ್ಲಾಡೆ ನಮ್ಮ ಊರನ್ನು ಬುಡ್ತಿಜಿ ನಮ್ಮ ಊರು ಪೋಪುಂಡು ಅಲ್ಪ ಉತ್ಸವ ಆಪುಂಡು ಐಕ್ ಬರ ಪೋಪುಂಡು ಬರ್ಪುಂಡು ಮಾತಲ್ಲ ಊರು ಉಡ್ಲಕ್ಕ ಇತ್ತ ಕಂಡ ಗಿಂಡ ಮತ ಉಂಡು ಮತ್ತ ಮಗಲ್ನ ಜೋಕುಲು ಮತ್ತ ಒಂದುರ್ಲೆ ಮುಲ್ಪಲ ಎಂಕಲ್ ಎಡ್ಡೆ ಒಂದು ಬೊಕ್ಕ ತಿನ್ರೆ ಪೂರ ರೈಸ್ ಅರಿ ಪೂರ ತಿನ್ಪರ ಅರಿ ತಿನ್ನಿಯರಿ ಅಂದನೆ ಕೋರಿಯೆ ಅರಿ ಬಂಡ ಅಂಚತ್ತು ಗಂಜಿ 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 ಉಪ್ಪು ಗಂಜಿ ಅವು ತಿನ್ಪ ಅನ್ಪ ತಿನ್ಪ ಬೊಕ್ಕ ಹೆಚ್ಚು ರೋಟಿ ರೊಟ್ಟಿ ಚಪಾತಿ ಜೋಳ ರೊಟ್ಟಿ ಮತ್ತೆ ತಿನ್ಪ ತೀರೆ ಮುಲ್ಪ ಬೇಲೆ ಹತ್ತರ ಹಿಡಿದು ಕಾಂಡ ಎಲ್ಲರ ಹಿಡಿದು 7 ಗಂಟೆ ಮುಟ್ಟ 5 ಗಂಟೆ ಮುಟ್ಟ ಬೈಯಡ 5 ಗಂಟೆ ಮುಟ್ಟ ಮುಲ್ಪ ಬೊಕ್ಕ ಮುಲ್ಪ ಬತ್ತು ದಿಂಚಿನ ಮಲ್ಪ ಅತ್ತಿತ್ತೆ ಎಂಕ ಇಂಚ ಅಂದಿಕೆಂಡ ದಾನಿ ಎಡ್ಡೆ ಉಳ್ಳೆ ಇರತ್ತಾ ಎಂಗ ಪೋಂದು ಬರೊಂದು ಜಬ್ಬಾರ ಯಾರು ಜಬ್ಬಾರ ಇತ್ತಾರ ದಾನಿ ಅತ್ತೆ ಇತ್ತ ವಿಶ್ವನಾಥೆ ಪಣದ ದಾನಿ ಬೇತ ಆರು ಗಡ್ಡದಾರ ಆ ಜನ ಉಂಟು ಇದೇ ನಮ್ಮ ಬತ್ತವಣ ಜನ ಗಲ್ಪ ನಮಕ್ ನಮ್ಮ ಎಡ್ಡೆ ಒಂಜಿ ತೂಯರತ್ತೆ ಎನ್ನ ಗೂಡ್ಸು ಟೆಂಪೋ ಗೂಡ್ಸು ರಿಕ್ಷಾ ಐಕ್ ಪುರ ಸ್ಟಾಂಡ್ ಗಿಂಡ್ ಪುರ ಎಡ್ಡೆ ಉಂಡತ್ತ ಅಲ್ಪ ಪುರ ಬತ್ತಂಡ ಸ್ಟ್ಯಾಂಡ್ ಉಂಡು ಅಲ್ಪ ಬೋರ್ದ ಗಾಡಿದ ಉಂಡು ಸ್ಟ್ಯಾಂಡ್ ಐಟೆ ನೇನ್ಲ ದಿವಳಿ ಪಕ್ಕ ಟ್ರ್ಯಾಕ್ಟರ್ ಉಂಟು ಟ್ರ್ಯಾಕ್ಟರ್ ಪೋಪೇರು ಹೆಚ್ಚು ಜನ ಗಡ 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 ನಂಕಲ್ನ ಊರುಡು ಪೋನಾಗ ಸೌಂಡ್ ಆಪುಂಡು ಮುಲು ಪೋಂಡ ಪಿರೌಡು ಗುದ್ದುಂಡೆಲ್ಲ ಗೊತ್ತೇ ಅಪ್ಪಜಿ ಮುಲ್ಪದ ಸೌಂಡ್ ಲೆಸ್ ಅಪ್ಪಗ ಯಾನು ಎನ್ನ ಮುನಿ ರಿಕ್ಷಾ ಟೆಂಪೋ ಕಂಡ ಎಂಕೊಂದು ಮರ್ಯಾದೆ ಕೊರುವೆರಲ್ಲ ಆತ ನಿನ್ನೆಟ್ಲ ಸೌಂಡ್ ಉಂಡತ್ತ ಮರ್ಯಾದೆ ಇಪ್ಪು ಪುಲೆ ದೇವರನ ದೇವನಿಕಲಿ ಪೂರ ಎಡ್ಡೆ ಕೊಡ್ತೇರ ಕೊಡ್ತೇರೆ ಒಂಜಿ ಪೊಸತ್ತು ಗೂಡ್ಸು ರಿಕ್ಷಾ ಗೆತ್ತೆಡ ದಾಲ ಒಂಜಿ 50,000 ಸಾಲ ತಿಕ್ಕು ಏರಡೆ ಎಂಕಲ್ಡ ಎಗಲಿಗೆ ಎನ್ನ ಈತ್ ಪ್ರಾಯ ಆಯ್ನ ಎಂಕಲ್ಡ ಕೊರ್ಪೆನ್ ಪಿರ ಕೊರ್ಪೆನ್ ಅಪ್ಪ ನಿನ್ನನ್ನು ಬೇತ ಕ್ಲಿಯರ್ಲ ನಂಬು ಜೇರಿಂದ ಮೂಲು ಕ್ಲೀನ್ ಗೊತ್ತಾಂಡ್ ಅಂಚತ್ ಯಾನು ಮಾತ ಕಲ್ಡ ಕೇನುಜಿ ಎಂಕ್ ವಿಶ್ವಾಸದ ಜನಕುಲ್ಡ ಮಾತ್ರ ಯಾನ್ ಕೇನು ನಾ ಈ ಸಾಲಗ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಈ ಎಲ್ಲ ಕಟ್ಟುವಣ ಜನ ವೆಹಿಕಲ್ಗೆ ಪಂಡಿ ಪೆಟ್ಟಿಗೆ ಸಾಲ ಬ್ಯಾಂಕ್ ಕೊರ್ಪು ಪೋದೆ ತೊಂದು ಪಕ್ಕ ಗಾಡಿನ ಪೋಲನ್ನು ಬರಿಟ್ಟು ದಿದಿಸಿದ ಪೋ ಇದು ಯಾಕಡೆ ಪಂಡರತಿ ಬಡ್ಡಿ ಕೊರ್ಪೆ ಅವನದ್ದು ಬಡ್ಡಿ ಮಕ್ಕಳಿಗೆ ಬಡ್ಡಿಗೆ ದುಡ್ಡು ಕೊಡೋದಿಲ್ಲ ಬಡ್ಡಿಗೆ ಕೊರ್ಪುಜಿ ಇಂಚ 150 200 500 ರೂಪಾಯಿ ಸಾಲ ಕೊರ್ಪೆ ಐನು ಎಡ್ಡೆ ಕಂತು ಪೀರ ಕೊರಿಯರ್ಂಡೆ ಯಾವ 150 ಸಾಲ ಪಂಪೇರ ಅವು ಎಂಕ್ಲೆಲ್ಲ ಕೊಡು ಸಾಲ ಇಂಚೆನೆ ಕೊರ್ಪೆ ಎಂಕ್ಲೆಗೆ ಸಂಬಳ ತಿಕ್ಕುಲ್ಲ ಆತಿ ಅಂದೆ ಎಂಕ್ಲೆಗೆ ಚಿಂಜ ಸಂಬಳ ತಿಕ್ಕುಚಿ ಇತ್ತ ಪುಂಜೋಲೆಗೆ ಓಡಿ ಮುಟ್ಟ ಅಂದು ಎಂಡ 300 ರೂಪಾಯಿ 500 ರೂಪಾಯಿದ ಉಲಾಯಿ ಸಂಬಳ ಅಂಚಪುರ ಉಂಟು ಅಣ್ಣಲ್ಕ ಎಂಕ್ ಬಾಡಿಗೆ ಉಂಡು ಈ ಒಂಜಿ 2-3 ಬಾಡಿಗೆ ಉಂಡು ಅಂಡಲ್ಲ ಇರ್ನ ಖುಷಿ ಅಣ್ಣ ಎಂಕ್ ಬರ್ತದೆ ಅಂಚತ್ತು ಖುಷಿ ಅತಿ ಆಪಲ ನಮಗ್ ಪರಿಚಯ ಎತ್ತಿನ ಜಂಟ ನಮ್ಮ ಪಾತಿರೊಂದು ಪೋಡು ಕೆಲವರ ಎಂಕಿನ ಅಂದಕೆಂಡ ನಮ್ಮ ಮುಗುಲು ಗಾರೆ ಕೆಲಸ ಮಲ್ಪುನಕಲು ಅಕಲ್ ಎಂಕಿನೇನು ಪಾತಿರ್ನಿ ಅವು ಮತ್ತಾಗ ಎನ್ನುವೇರು ಕೂಲಿ ಕೆಲಸ ಮಲ್ಪುನಕಲು ಇತ್ತಿನೇಟೆ ನಮ್ಮ ಊರು ಎಡ್ಡೆಡು ಉಂಡು ಅವು ನೆನಪುದಿಲ್ಲ ಕೂಲಿ ಕೆಲಸ ಮಲ್ಪುನಕಲು ಇಜ್ಜೇರಿಂದಾಂಡ ಊರು ಎಡ್ಡೆ ಆಪುಚಿ ನಾನೇ ಪನ್ಪ ಅತ ಯಾಪಲ ಎಂಕಲು ಎಂಚಿನ ಅಂದಕೆಂಡ ಎಂಕ್ಲೆಂಕ್ಲೆನ ಬೇಲೆಯನ್ನು ನಂಬುದು ಬದುಕುನಿ ಕಾಯಕವೇ ಕೈಲಾಸ ನಮ್ಮ ಕೆಲಸನು ನಿಷ್ಠೆಡು ಮಲ್ತಂದಾಂಡ ನಮ್ಮ ಏತ್ ಮಲ್ಲ ಜನಕ್ಲ ತರೆ ತಗ್ಗ ಓಡೊಂದಿಚ್ಚಿ ತರೆ ದೆರ್ತು ಬದುಕೋಲಿ ಅವು ಬುದ್ಧಿ ಬೋಡು
ಮಾತ್ರ ಒಂಜಿ ಬನ್ಪೆ ಬೇಜಾರಲ್ಲಿ ಕೊಡ್ಚಿ ಐಚಿ ಬನ್ನಿ ಇರೇನು ಉಣಿ ತೂನಗ ಈರು ಕೂಲಿ ಕೆಲಸದಲ್ಕ ತೋಜುಜಾರು ಅವು ಇತ್ತೆ ಸತ್ಯ ಬನೋಡಂಡ ಈರು ಬಡ್ಡಿ ಭಾಗೀರಥ ಮನಲ್ಕ ತೋಜು ಅವು ತೋಜಿನ ಇತ್ತೆ ದುಂಬತ್ತೆ ದುಂಬು ಕಷ್ಟ ಬೈದು ನೀನು ಇತ್ತೆಂಗೆ ಇಷ್ಟ ತಿಕ್ಕದನು ಯಾಪಲ ಮನುಷ್ಯ ಕಷ್ಟೋಡು ಮಿತ್ತು ಬರೋಡು ಐನು ಮದ ಪೆರೆಚಿ ಕೆಲವರಿಗೆ ಇತ್ತೆಂಕಿನ ಅಂದಕ್ಕೆ ಇನಿ ಕೆಲ್ಲೆಗೆ ಮಲ್ಲ ಪಾಶ್ ಆವೋಡು ಅಂಚಿನ ಮತ್ತೊಂಡು ಅವು ಎನ್ನರೆ ಬಲ್ಲಿ ಕಷ್ಟಪರೋಡು ಬೊಕ್ಕೋರಿ ನಮಕ್ ನೆರ್ಪೆ ಪತ್ವೆ ಏನು ಪೂರಕ್ಕೆ ನೋಡು ಬೋಡು ಏಪಲ ಪನ್ಪು ಜೇರ ಕಲ್ಲಿಗೆ ಏತು ಉಳಿತ ಪೆಟ್ಟು ಬೂರ್ಲು ಆತ್ ಐಕ್ ಆಕಾರ ಬರ್ಪು ಪೊರ್ಲು ಬರ್ಪು ಅಂಚಿನ ಎಂಕ್ಲು ಯಾನ್ ಆನಮ್ನ ಪೆಟ್ಟು ತಿಂದಿನೇಟು ಇನ್ನು ಎನ್ನಾರಾವಡು ಯಾನು ಎಂಕ್ಲು ಸಮ ಭಂಗ ಬತ್ತದು ಜೀವನ ದೈದ ಇತ್ಯಾದಿ ಎಂಕ್ಲು ಈತೆಡ್ಡೆ ಇಲ್ಲಲ್ಲಿ ಕುಲ್ಲುದ ಪಾತಿರುವ ಪತ್ತುವ ಮಾತ ಎನ್ನ ಮಗೆಲ ಆಕಲ್ನ ಜೋಕ್ಲು ಎಡ್ಡೆಡುಲ್ಲೇರು ಬೊಕ್ಕೊಂಜಿ ಎಲ್ಲೆ ಮಗೆಯುಲ್ಲೆ ಅಕಲು ಪೊರ್ಲುಡುಲ್ಲೇರು ಮಗಲುಲ್ಲ ಅಲ್ಲಿ ಪಿರವಡು ಅಕಲ ಜೋಕ್ಲು ಪೊರ್ಲುಡುಲ್ಲೇರು ಪುಳ್ಳೆ ಅಲ್ಲೆಗೆ ಬದುಪೆ ಅದು ಪುಳ್ಳೆ ಅಲ್ಲೆಗೆ ಜೋಕುಲ ಅಕಲು ಪೊರ್ಲುಲ್ಲೆ ನೇರ್ದು ಮಿತ್ತು ಜೀವನ ದಾದ ಉಂಟು ಪನು ಪೆಟ್ಟಾತಿನೆಟ್ಟು ಚರ್ಮ ದಪ್ಪಾತಿನಿ ಅಂಚ ಬೋಡೆ ಅಪ್ಪಲ ಕೆಲವರು ಎನ್ನುವರು ನಮ್ಮ ಪೊಕ್ಕೋರಿಯರ ಪಾತೇರಿ ಪೆಟ್ಟಿಗೆ ನಮ್ಮ ಕಮ್ಮಿ ಆಪುನತ್ತೆ ಆಡ ಓ ಮಾತ ಆಯನ ಎಡ್ಡೆ ವಿಷಯ ಉಂಡು ಐನು ಮಾತ ನಮ್ಮ ಆಯ್ಕೆ ಮಲ್ತು ನಮ್ಮ ಚಾಯ್ಸ್ ಇಂಗ್ಲೀಷ್ ಇಡ್ಪಾನ್ ಪೆರತ್ತ ನಮ್ಮ ದೇತು ನೋಡು ಇಂಗ್ಲೀಷ್ ಬರ್ಪುಜಿ ಯಾನ್ ಬರ್ಪ ಪಂಡ್ಲಿ ಬರ್ಪೆ ಓಕೆ ಕುಡೇರ ಬಲ ಬಲ್ಲ ಬರ್ಪೆ ನಿನ್ನ ಬೊಡೆದಿ ಇಂಚೋಲ್ಲ ಏತು ಜೋಕುಲು ರಡ್ಡು ಉಂಡು ಇತ್ತೆ ಮೂಜಿನ ಇತ್ತೆ ಪಿರ ಬಂಜಿನಾಲ ಅವು ಒಂಥರ ಅಷ್ಟು ಡುಲ್ಲ ಆತ ಅಲ್ಲಿ ಬಂಜಿನಾಲ ನಾವು ಬೇರೆ ಅಷ್ಟು ಅಂಚದಲ್ಲಜ್ಜಿ ಇರಿ ಚಾಪರದ ಬೊಕ್ಕ ಕೂಡ ಬರ್ರ ಉಂಡತ ಈ ಜನ ಬೊಕ್ಕ ಒನ ಸಾಯ್ಬೊಕ್ಕ ಪ್ರಭು ಓ ಇರ್ನ ಕುಸಿತ ಬೇಲೆ ಏನು ಪೋರ್ತುಗಲ ಪೋಲಿ ಅಂದ ಓಕೆ ಓಕೆ ಅನ್ ಬರ್ತ ಅಕಡ ಪನ್ ಸಿತವಾ ಥ್ಯಾಂಕ್ ಯು ಓಕೆ ಒಂಜಿ ನೆನೆಪುದಿಲ್ಲ ಏನ್ ಪಣ್ಯ ಎಂಚಿನ ಬಡ್ಡಿದ ಹಾ ಸಿತವಾ ಬಾ ಕೂ ಅವ್ನು ನಾರಾಯಣ ಯಾಕೆ ಬಂದಿರೋದು ಗೊತ್ತಾ ನನ್ನ ಮಗ ಬಡ್ಡಿ ದುಡ್ಡು ಕೇಳಕ್ ಬಂದಿರೋದು ಸೈಟಿಗೆ ಬಂದಿದ್ದ ನಾನು ಅಲ್ಲಿ ವಿಷಯನೇ ಮಾತಾಡಿಲ್ಲ ಇಲ್ಲಿ ಬಂದು ಬಡ್ಡಿ ದುಡ್ಡು ಕೇಳೋದು ನಾ ಹೇಳ್ದೆ ಇಲ್ಲ ನಮ್ಮ ಹತ್ರ ದುಡ್ಡೇ ಇಲ್ಲ ಅಂತ ನಾವ್ ಯಾಕೆ ದುಡ್ಡು ಕಟ್ಟಿದ್ದೀವಿ ಇವನಿಗೆ ಕೊಡ್ಬೇಕು ಅಲ್ವಾ ಹುಳಿ ಕೊಂಡೋದ್ಯಾ ಕೊಂಡೋಗಿಲ್ಲ ಯಾವ ಕೊಟ್ಟು ಆಯ್ತಾ ಮಾರಿ ಬಂದಿದ್ದಾರಾ ಹಂಗಂತ ಬರ್ತೀವಿ ಏನು ಒಂದ್ಸಲ ನಾನಲ್ಲಿ ಕೆಲ್ಸಕ್ಕೆ ಹೋದಾಗ ಒಂದು ಜನ ನನಗೆ ಒಂದ್ ಸ್ವಲ್ಪ ದುಷ್ಟತನ ಮಾತಾಡಿದ್ರು ಅವನಿಗೆ ಒಂದು ಪಿಕಾಶಿತ್ತು ತಲೆ ಹೊಡೆದು ಪೊಲಿಟಿಷ್ ಅಂತ ಹೇಳ್ಕೊಂಡು ಹೋಗಿದ್ದೆ ಅದೇ ಕೆಲಸದ ಮೇಲೆ ಅವನೇ ನೀವು ಬಿಜಾಪುರ ಹೋಗಿಲ್ಲ ಅಟ್ಟಿಕ ಅಹಂಕಾರ ಮಾಡೋದು ನೀವು ಅವನೇನು ದನಿ ಏನು ನಿನಗೆ ಯಾಕೆ ಸಪೋರ್ಟ್ ಮಾಡೋದು ಅವನು ಅಂತ ಹೇಳಿದ್ರು. ನಾನು ಹೇಳಿದೆ ದೇವ್ರು ಯಾರಾದ್ರು ಪೂಜೆ ಮಾಡ್ತಾರ ಆ ದೇವ್ರು ಲವ್ ಮಾಡಕ್ ಹೋಗುದಿಲ್ಲ, ನಮಗೆ ಅನ್ನ ಕೊಡು ದನಿ ಅವನು, ನಮಗೆ ಗಂಡ ಇಲ್ಲ ಮಣಿ ಇಲ್ಲ ಅಂತ ಹೇಳಿ ಸರಿ ಒಂದು ಪಿಕಾಸಿ ತಗೊಂಡು ಹೊಡೆದು ಪಣಂಬೂರು ಪೊಲೀಸ್ ಸ್ಟೇಷನ್ ಅವ್ರಿಗೆ ಹೇಳ್ಕೊಂಡು ಹೋಗಿದ್ದೆ ನಾನು. Be like Bolar.